ಪ್ರಾಯ ಆಂಡ ಬಂದು ಪನ್ನಗ ಹಿರಿಯಕ್ಕಲೆ ಇಲ್ಲಡುಕುಲೋನು ಜಾಸ್ತಿ ಆಂಡ ಮೇರು ಪ್ರಾಯ ಆಂಡಲ ಸಾಧನೆ ಮನ್ಪೊಡು ಪನ್ಪುನಂಚಿನ ಸಾದಿಡು ಪೋವಂದುಲೇರ ಆಯಿಲ್ ಬಿಸ್ನೆಸ್ ಮಂತೊಂದುಲ್ಲಾರು ಐತ ಕುದರ್ ಬತ್ತದ ಅಮ್ಮ ಹೇರ್ ಆಯಿಲ್ ಏತ್ ವರ್ಷ ಸ್ಟಾರ್ಟ್ ಮಂತದ 4 ವರ್ಷ ಅಂಡಿ ಕಂಡಂತೀರಿಯರು ಕಂಡಂತೀರ್ದಾನೆ ಎಂಕ್ಲಿ ಉನಿಯರೇನೆ ಬಂಗಾದಿತ್ತು ತಾಯ್ತೆಗ್ಲ ಇಲ್ಲಾಗ ಕುಲ್ಯರ ಬುಡ್ಜೇರು ಮಾತ ಕುಲ್ಲೆ ಉಂಡ ಉಣ್ಣುದು ಬೇತಕ್ಲ ಇಲ್ಲಲ್ಬೋದು ಬಯ್ಯನಗಬಹುದು ಕುಲ್ಲುದು ರಾತ್ ಬಯ್ಯ ಬೊಲ್ಪು ಮಾಡದನ್ ಬರೋಂತ ಆಂಡ ಮನಸ್ಸು ಗಮ್ಮತ್ತು ತಿಕ್ಕೊಂಡಿತ್ತು ಅವಳು ಉಂಡೋಂದಿತ್ತ ಜೋಕ್ಲಿಗೆ ಪತ್ತೊಂದು ಬರೋ ಏತು ಜೋಕ್ಲಿಗೆ ಎಂಕ್ ಮೂಜಿ ಜೋಕ್ಲಿ ಸೊಸೈಟಿ ದಾರಿ ದಿಕ್ನೆಟ್ ಮನಸ್ಸು ಏನು ಮನಸ್ಸು ಐದಕ್ಕೆ ಇರೋಗ್ಯರೆ ಮಾತ್ರ ಪತ್ತೊಂದೆ ಪೋಂತೆ ಆಸ್ಪತ್ರೆಗೆ ಅಲ್ಲಿ ಕಟ್ಟುವಂತ ಫ್ರೀ ಉಪ್ಪುನಾಗ ಬಾಲೇನು ಕಲೆ ಉಂಡೆ ಆಗ ಫಸ್ಟ್ ತರೆಬೇನೆ ಶುರುವಾಂಡು ಬುಧವಾರದಲ್ಲಿ ತರೆಬೇನೆ ನಂಡು ಗುರುವಾರ ಜೋರ ಅಂಡು ಶುಕ್ರವಾರ ಕಂಕಣ ನಿಪುಣದ ಅಡ್ಮೆಂಟು ಅಂತ ಐತಾರದಾನಿ ಪತ್ತೊಂದೆ ಬತ್ತ ಶನಿವಾರದಾನಿ ಬೊಲ್ಪು ಲಕ್ಕನಾಗ ಜಾಲ್ದು ಇಡೀ 14 ಕಿನ್ನಿಲು ಕೋರಿದ ಒಟ್ಟಿಗೆ 14 ಕೋರ್ಲು ಸೈತದ ಗೋತ ಕೇರಳದ ಅಂಚಿದೇನು ಕಾಣತ್ತದ ಎಂಕ್ಲ ಇಲ್ಲಾಗ ಮಂತನೆ ಮಂತದ 5 ಬೊಕ್ಕ ಉಸಾರಿ ಚಂದ ಆಯ್ನೆ 5 ಬೊಕ್ಕ ಉಸಾರಿ ಅಕ್ಕನವಾಗಿ ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್ ತಮ್ನೆಲ್ ತುದ್ ಮ್ಯಾಟರ್ ನಿಕ್ಲೆ ಗೊತ್ತಾದಿಪ್ಪುದು ಆದಪ್ಪಂದ ಸೊ ಈ ವ್ಲಾಗನ್ ಮಿಸ್ ಮನ್ಪುಡ್ಚಿ ಪೂರ್ತಿ ವ್ಲಾಗನ್ ತೋಲೆ ಇನ್ನೊಂಜಿ ಸ್ಪೆಷಲ್ ವ್ಲಾಗ್ ಪಂದೆ ಪನೊಲಿ ಮಸ್ತ್ ದಾದ ಪನ್ಪುನು ಅನ್ಎಕ್ಸ್ಪೆಕ್ಟೆಡ್ ಆದ ಮಂತ ನಂಚಿನ ವ್ಲಾಗ್ ಸೊ ಫುಲ್ ತೋಲೆ ನಿಕ್ಕಲ್ ಸೊ ಗೈಸ್ ನಿಖಿಲ್ ಇಂಟ್ರೋಡು ತೂರಿಪ್ಪರ್ ಅಂದು ಇದು ಕವಿತಕ್ಕನ ಅಮ್ಮನೆ ಅನ್ನ ಜೀವನ ಎಂಚ ಇತ್ತೆಂಡು ವಾಮತ ಕಷ್ಟ ಅನುಭವಿಸದೇರು ಪ್ರತಿಯೊಂಜದ ಬಗ್ಗೆಲ ಈ ಒಂಜಿ ಇಂಟರ್ವ್ಯೂಡಾರ್ ಶೇರ್ ಮಂದೇರು ಸೊ ನಿಕ್ಲೆಗ್ ಪೂರ್ತಿಯಾದ ವಿಡಿಯೋ ತೋಡು ಬಂದಿತ್ತಂಡ ಕಮೆಂಟ್ ಬಾಕ್ಸ್ ಏನ್ ಕಮೆಂಟ್ ಪಿನ್ ಮಂದೆ ಲಿಂಕ್ ದ ಆ ಲಿಂಕ್ ಗೊತ್ತದು ಪೂರ್ತಿ ವಿಡಿಯೋ ತುದು ಕಮೆಂಟ್ ಮಂದ್ಲಿ ಎಂಚ ಉಂಡು ಬಂದಂದು ನಿಕ್ಲೆ ಗೊತ್ತಿಪ್ಪುಲಕನೆ ಆರ ಹೇರ್ ಆಯಿಲ್ ಮಂತೊಂದುಲ್ಲೇರು ಈ ಒಂಜಿ ಪ್ರಾಯಡ್ ಮನೆ ಬಂದ ಕುಲೋನಂಚಿನ ಈ ಒಂಜಿ ಜೀವನಡ್ ಹೇರ್ ಆಯಿಲ್ ಮನ್ಪುಡು ಮಗಲ್ ನುಟಿಕಿ ವಿಡಿಯೋ ಮಂತದು ಒಂಜಾತ ಸಕ್ಸಸ್ ಅರೆಗೆ ತಿಕ್ಕೊಂದುಂಡು ಬಂದು ಬಂದಾಗ ನಮ್ಮ ಅಂಚಿನಕ್ಲೇನು ಗುರುತಿಸವ್ ಅಂಚಿನ ಬೇಲೇನು ಮಂತನ ತಪ್ಪ ಬಂದು ಅಂಚಾದ ಇನಿ ಎಂಕನ ಚಾನಲ್ಡ್ ಅವ್ರನ್ನ ಇಂಟರ್ವ್ಯೂ ಮಂತಿತ್ತ ಮಸ್ತ್ ಖುಷಿ ಆಂಡ್ ಎಂಕಂತೂ ಎಕ್ಸ್ಪ್ರೆಸ್ ಮನ್ಪುಡು ಬಂದಾಂಡ ಬೆಸ್ಟ್ ಫೀಲಿಂಗ್ ಬಂದು ಬಂದಲ್ಲಿ ಆ ಆ್ಯಂಕರ್ ಜಾಗಡು ಕುಲ್ಲೋಡು ಬಂದಾಂಡ ಎದುರಿಪ್ಪುನ ಗೆಸ್ಟ್ ಅಕಲ್ ನಮ್ಮಕ್ಲೆ ಬಂದು ಬಂದಾಗ ಮಸ್ತ್ ಖುಷಿ ಆಪುಂಡು ಅಂಚಾದ ಈ ಒಂಜಿ ಫುಲ್ ಎಪಿಸೋಡ್ದ ಒಂಚೂರು ತುಣುಕುನು ಪಂದ ಒಂಜಿ ಅರ್ಧ ಭಾಗ ಅಥವಾ ಕಾಲ್ ಭಾಗ ಯಾನೆನ್ನ ಚಾನಲ್ ನೆಟ್ಟು ವಿಡಿಯೋ ಪಾಡುವೆ ಆ ವಿಡಿಯೋ ತೋಲೆ ನಿಕ್ಕಿಲ್ಲ ಅವಿನ ತೂನಗನೆ ನಮಗೆ ಕನ್ನಡ ನೀರು ಬರ್ಪುಂತ ಅನ್ನತೆಗೆ ಅಲ್ಲಿ ಆ್ಯಂಕರಿಂಗ್ ಮನ್ಪುನಾಗ ಎನ್ನ ಕನ್ನಡ ನೀರು ಬರ್ತಿರ್ತದೆ ಸೊ ನಿಖಿಲ್ ಮಿಸ್ ಮನ್ ಬಂದೆ ಫುಲ್ ವಿಡಿಯೋನು ಸುದಿರಾಡ್ ಚಾನಲ್ ತುಲೆ ಲಿಂಕ್ ತಿರ್ತಡೆ ಉಂಡು ಕ್ಲಿಕ್ ಮನ್ಪ್ಲೆ ಓಕೆನಾ ಗರ್ಗ ಮಾತು ಪಾಡ್ದು ಐಕ್ ತರೆಬೇನೆಗ ಹಾಕೊಂಡು ಕುಜಲು ದಪ್ಪ ಬರ್ಪುಂಡು ಕುಜಲು ಉದ್ದ ಹಾಕೊಂಡು ಕುಜಲು ಬುದ್ಧಿ ಇತ್ತನ ಕಪ್ಪು ಹಾಕೊಂಡು ಎಲ್ಲಿಯ ಪ್ರಾಯದಕ್ಲೆ ಉಂಡ ಎನ್ನಲ್ಲ ಕಣ್ಣ ಪ್ರಾಯದಕ್ಲೆ ಉಂಡ ಹಾಕಿದೆವು ಪ್ರಾಯದ ಲೆಕ್ಕ ಅಂಚ ಆ ಎಣ್ಣೆ ನಿಖಿಲ ದೆತ್ತೊಳ್ಳಿ ನಮಸ್ಕಾರ ಮಾತರೆಗ್ಲ ಸುದ್ದಿ ವಾಹಿನಿಗೂ ಮಾತರೆಗ್ಲ ಸ್ವಾಗತ ಇನ್ನಿತ ಈ ಒಂಜಿ ಹೊಸ ಕಲ್ಪನೆದ ಹೊಸ ಎಪಿಸೋಡ್ ನಮ್ಮ ಮಾತಿರ್ಲವಲ್ಲ ಯಾನು ವಿಜಯ್ ಜೀವಿತ ಕೊತ್ತಾರ್ ಪ್ರಾಯ ಆಂಡ ಬಂದು ಪನ್ನಗ ಹಿರಿಯಕ್ಕಲೆ ಇಲ್ಲಡುಕುಲೋನು ಜಾಸ್ತಿ ಆಂಡ ಮೇರು ಪ್ರಾಯ ಆಂಡಲ ಸಾಧನೆ ಮನ್ಪೊಡು ಪನ್ಪುನಂಚಿನ ಸಾದಿಡು ಪೋವಂದುಲೇರ ಬಾಲ್ಯಡೆ ಕಷ್ಟನು ತುಯಿನಂಚಿನ ಜೀವ ತನ್ನ 2ನೇ ಕ್ಲಾಸನ್ನು ಬುಡ್ದು ಬೇಲೆಗೂ ಪೋತೇರ ನಮ್ಮ 2ನೇ ಕ್ಲಾಸಿಡ್ ವಾ ಜೋಕ್ಲಾಟಿಕೆ ಮಂದಂತನ ದಾನ ಆಂಡ ಮೇರು ದೂರದ ಊರಿಗೂ ಪೋದು ಬೇಲೆ ಮಂತಿನಾರು ಮದಿಮಾದ ಸುಕೋಟಿಪ್ಪುಗ ಬಂದು ಬನ್ನಾಗ ಕಡನೇನು ಕಳೆಯೊಂಡೇರು ಮಲ್ಲಾದ ಜೋಕ್ಲೆಂತ ಒಂದು ಎಡ್ಡೆಡಿಪ್ಪುಗ ಬಂದು ಬನ್ನಾಗ ಮಗೇನು ಕಳೆಯೊಂಡೇರು ಬಲೆ ನಮ್ಮ ಇನಿ ಮಾನಿಡುಲ್ಲ ಮಾಡಿದ ವಸಂತಕ್ಕ ನಮ್ಮನ ಇನಿತ ಬಿನ್ನೇರು ಬಲೆ 2 ಪಾತಿರ್ಗ
ನಮಸ್ಕಾರ ಅಮ್ಮ. ನಮಸ್ತೆ. ಏನ್ ಚೊಲ್ಲರು? ನಾನು ಸಾರಲ್ಲ. ಸೌಖ್ಯ ಅದೇ ಯಾಲ ಸೌಖ್ಯ. ಇತ ಈರ್ನೆಂಜಿ ಆಯಿಲ್ ಅಮ್ಮ ಹೇರ್ ಆಯಿಲ್ ಪಂದ್ ಟೈಟಲ್ ಕೊಡ್ತಾರೆ. ಐಕ್ ಒಂಜಾತ್ ಊರು ಎಡ್ಡೆ ಪುಗಾಡ್ತೇನೆ ಪಡತೆ ನಂಚಿನ ಆಯಿಲ್ ಪಂದು ಪನೊಲಿ. ಸೊ ಏತ್ ಖುಷಿ ಉಂಡಿರೆಗ್? ಇಂಕ ಮಸ್ತ್ ಖುಷಿ ಉಂಡು. ಮಸ್ತ್ ಖುಷಿ ಉಂಡು. ಎಂಚ ಇರೆಗ್ ಯೋಚನೆ ಬತ್ತಿನ ಆಯಿಲ್ ಸ್ಟಾರ್ಟ್ ಮನ್ಪೋಡು ಈ ಮೀಶೋಡ್ಲ ಉಂಡು ನಿಕಲ್ನ ಆಯಿಲ್ ಒಂಜಾತ್ ಜನಕ್ಕೆ ಯೂಸ್ಫುಲ್ ಆಪುಂಡು. ಈ ಒಂಜಿ ಐಡಿಯಾ ನಿಕ್ಲಿಗೆ ಎಂಚ ಬತ್ತಂಡು? ಐಡಿಯಾ ಮಗಲ್ ಪಂಡಲ ಅಕ್ಕನ ಮಗೆ ಬೇತಕ್ಲಿಗೂ ಫೋನ್ ಮಾಡಿದೀನಿ. ಕಾಲ್ ಮಂತ್ ಪಂಡ ಅವು ದಾಯ ಅಕ್ಲೇಡ ಅಂಚ ಪಗೆ ಅಂತ ಪಂಡದ ಅಲ್ಲಿ ಕೇಂಡಾಲು ಕೇಂಡಕ್ ಮೀ ಪಂಡೆ ಇಂಗ ಪಗೆ ಪಂಡ ಆತೀತು ಪಗೆ ಎತ್ತಲ ಉಂಡು ಅಡೆ ನಂಗೆ ಇತ್ತೆ ಆ ಕಾರ್ ದೆಪ್ಪುವಲು ಅಲ್ಲಿ ಪಂಡಾಲು ಎನ್ನ ಮಗಲ್ನ ಫ್ರೆಂಡ್ ಪಿಂಕಿಗೆ ಕಾರ್ ಬರ್ಪುನು ಕಾರತ್ ನಂಗೆ ಮೂಜಿ ತಿಂಗೊಲ್ದವಲ ಡಿಸೆಂಬರ್ಗು ದುಂಬು ಆಯಿಲ್ಲಾಗ ಸಾವುಗು ಪೈರಂಡು ಪಂಡೆ ಕಾರ್ ದೆಪ್ಪುನೇನು ಪಂಡದ ಅಲ್ಲಿ ಪಂಡಲ್ಲ ಎನ್ನ ಮಗಲ್ನ ಫ್ರೆಂಡ್ ಪನ್ನಗ ಆಯಡ ಪಂಡನೆ ಪನ್ನಗ ಆಯ್ ಪನ್ನೆ ಕಾರ್ ದೆಪ್ಪಡು ನಂಗೆ ಡಿಸೆಂಬರ್ಗು ದುಂಬು ಆಯಿಲ್ಲಾಗ ಸಾವುಗು ಪೈರಂಡು ಆಯ್ ಅಂಚ ಮನ್ಪಂದೆ ವಾ ಗ್ಯಾರಂಟಿ ಪನ್ವಿ ಡಿಸೆಂಬರ್ ಒಂಜಿ ಕರಿದಾಯಕ ಜನವರಿ ಆಜ್ಯಕ್ ಸೋಪೊಡುಕು. ಸೊ ಗೈಸ್ ಇನಿ ಅಮ್ಮನ ಇಂಟರ್ವ್ಯೂ ಇತ್ತು 𝗏𝗏 𝗏𝗏 ಅನ್ಸದು ಎಂಚಾಂಡು ಖುಷಿ ಇನಿ ಯಾನ್ ಇಂಟರ್ವ್ಯೂ ಮಂತೀನಿ ಗೈಸ್. ರೂಬಿ ഞാൻ ഏത്ത ಹಾಕೇಂಡಲ ಈ ನಿಕ್ಲಿಂಕಿತೆ ಹಾಕಲಿ ದಾಯ್ತ ಮಾಡ್ಕೊಂಡುಲ್ಲ ಯಾನೇಕ ಹಾಕುನೆಕ ಮುಗ್ಲೊಂಜಿ ನಾಯಿ ಗೈಸ್. ಸೊ ಇತ್ತೆಂಕಲ್ ಫೋಟೋ ತೆಪ್ಪೆರುಂಡು ಫೋಟೋ ತೆಪ್ಪು ಹಂಚಿಕೊಂಡು ರಾಹುಲು ತೊಲೆ ಗೈಸ್ ಅಮ್ಮನ ಇಂಟರ್ವ್ಯೂ ಆಂಡ್ ಅಮ್ಮ ಇತ್ತೆ ಉಬರ್ ಪೋತೇರು ಯಾನ್ ಕವಿತಕ್ಕ ರಾಹುಲು ಕವಿತಕ್ಕನಿಲ್ಲದ ಅಂಚಿ ಒಂಜಿ ಕಂಡ ಉಂಡು ಅವು ಕಂಡ ದತ್ತದೇರಿನಿ ಟಿಲ್ಲರ್ ಮತ ಬತ್ತಿತ್ತಂಡು ಸುಮಾರು ಮೀನಿತ್ತಿನಿ ಅಂಚ ಆ ಮೀನ್ಲೇನು ತೂದು ಎನ್ನ ಮೆಗ್ಗೆ ಪೊಯ್ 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 ಸುರು ಮಂದೆ. ಸೊ ಬಲ್ಲಿ ಅಲ್ಲಿ ಮೀನು ತಿಕ್ಕೊಂಡ ನರ್ತ ತಿಕ್ಕೊಂಡ ದೂಕ ನಮ್ಮ ಪೊಯ್ಯಿತ್ತೆ. ಸೊ ಈ ಮೆಟ್ ಅಕ್ಕಲ ಆಯಲ ಪೋಂದುಲ್ಲೇರು ಅಲ್ಲ ಕಂಡ ಈಗ ಮುರಣಿ ಮಾತ್ರ ಲಾಗಡ್ ತೂದಿಪ್ಪರು ಫುಲ್ ಏನ ಬಂದ್ಪುನು ಕೇಯಿ ಮಾತ ಇತ್ತು ಅಂತುಂಡು ಇದು ಫುಲ್ ದತ್ತದೇರು ಬಲೆ ತೋರ್ಸ್ಪ ನಿಕ್ಲೆಗೆ ಅನ್ ಬಲೆ ಬಲೆ ಅವು ಎಲ್ಲಿಯ ಮೀನಂತ ಹಾಯ್ ಅಬ್ಬೋ ಒರನ್ನೆ ಅರ್ಲಕ್ಕಿನಿ ಅಬ್ಬಾ ಮಕ್ಕಳನ್ನ ಪ್ಲೇಸ್ ಮಸ್ತ್ ಶೋಕುಂಡು. ಇನಿ ಜೀವಿತ ಪೊರ್ಲಾತೀರು ದಾನೆ ಪಲ್ಲೆ ಅಕ್ಲೆ ಗೊತ್ತು నాకు ತೂದಾಂಡು ಇಂಟರ್ವ್ಯೂ ಎಂದನೆ ಲೇಟ್ ಆಣಂತ ಎಂಟ್ರಿ ಬಲ ರಾಹುಲ್ಗೆ ಕೈ ಕೊರಡಿ ಅನ್ ಕೊಟ್ಟು ಬಲ ರಾಹುಲ್ ಬಲ ಕೆಟ್ಟಿನಿ ಆಯ ಕೈ ಉರ್ರದಾಯ ಒಂದೇ ಗೊತ್ತು ನನಗೆ ಐಟಿ ಕೇಸರುಂಡು ಐಕ್ ಬಂತೀನಿ ఆయన చిల్లర ಮೆಗ್ಗೆತ್ತವು ಬೊಕ್ಕ ಅಡ್ಡೆ పోయి ಅಡ್ಡೆ ಮುಟ್ಟ పోతుంది ಅಲ್ಲಿಗೆ ಕ್ಯಾಮರಾ ಬರ್ರಲ್ಲಿ ಹುಷಾರಲ್ಲಿ ಸರಿ ನಮ್ಮ ಊರದ ಗೊಂಜಿ ಬೇಲೆ ಕೊಡ್ತೀರಾ ರಾಹುಲ್ ಬೇಲೆ ಜನಕ್ಕೆ ಮೇನೊಂಜಿ ಬೇಲೆ ಅದು ಕೋಡೆತ್ತಲ ಗಿಜ್ಜತ್ತು ದಾದಾಂಡು ಪುಲ ತೊಂದರೆ ಜೀ ಬೋಲ ಬಲ ಅಮರೊಂದು ಪೋಡಾ ಬುರ್ಚಾನ್ ಬಾಯ್ ಒಂಚೂರು ಮೋನೆ ತುಪ್ಪದ ಬಾಯಿ ಬನ್ ಮರೈತಿ
ಪಿಜನ್ ಮೀನಿನ ಕೆರ್ನಿಗೆ ದಲ ಪಂಡ ದಾದಾ ಪಂಪುಲ್ ಗೈಸ್ ಬೇಲೆ ಜನಕ್ಕೆ ಮೇನಂಜಿ ಬೇಲೆ ಕೆಸರ್ ಹಂಡ್ರೆಡ್ ಅಕಲ್ ಕಂಡವು ಟಿಲ್ಲರ್ ಕಂಪ್ನಿ ಮೇನೆ ದತ್ತದು Identified by Truecaller.